हेलो फ्रेंड्स अन्नपूर्णे किचन ग मातेरेग्ला स्वागत इनी अनमूलु अमृत बಳ್ಳಿದ ಒಂಜಿ ಕಷಾಯ ಮಲ್ತುಂದುಲ್ಲೆ ನಿಕ್ಲೆ ಪೂರಕ್ಲೆಗ್ಲ ಗೊತ್ತುಂಡು ಇತ್ತೆ ಕೊರೋನಾ ಒಂಜಿ ಮಹಾಮಾರಿ ಆದ್ ಇಡೀ ನಮ್ಮ ದೇಶಡೆ ಉಂಡು ಐಕೋಸ್ಕರ ಅನ್ಮೂಲು ನಮ್ಮ ರೋಗ ನಿರೋಧಕ ಶಕ್ತಿನಿ ಎಂಚ ಜಾಸ್ತಿ ಮಲ್ಪೊಡು ಪಂದ್ ನಿಕ್ಲೆ ಪೂರಕ್ಲೆಗ್ಲ ಯಾನೊಂಜಿ ಹೆಲ್ಪ್ಫುಲ್ ಒಂಜಿ ಕಷಾಯ ಪನ್ನೊಂದುಲ್ಲೆ ನಿಕ್ಲು ನೆನು ವಾರಗ್ 2 ಸಲ ಪರಂಡಯಾವು ನಿಕ್ಲ ಬಾಡಿಡ್ ರೋಗ ನಿರೋಧಕ ಶಕ್ತಿ ಜಾಸ್ತಿ ಆಪುಂಡು ಜೋಕ್ಲೆಡ್ ನಿಕ್ಲು ಪೂರಕುಲ್ಲ ಪರೋಲಿ ಐಕೆ ಏನ ಮಾತದೆತ್ತೊಂದೆ ಅಂತ ಪನ್ಪೆ ತುಲೆ ಮುಲ್ಪ ಯಾನು ನೆನ್ ಪೂರ ದೀತೆ ಮಂಜಲ್ದ ಪೊಡಿ ದೀತೆ ಶುಂಠಿ ದೀತೆ ಚಕ್ಕೆ ದೀತೆ ಲವಂಗ ದೀತೆ ಬೊಕ್ಕ ಎಡ್ಡೆ ಮುಂಚಿ ಬೊಕ್ಕ ಒಂಜಿ ಅಮೃತ ಬಳ್ಳಿದ ತಪ್ಪುಲ ದೀತೆ ನೆಟ್ಟು ತುಲೆ ಯಾನು ಏತು ದೇತು ನೋಡು ಪನ್ಪೆ ಒಂದು ನಮಕ್ ಮಂಜಲ್ದ ಪೊಡಿ ಅರ್ಧ ಚಮಚ ಯಾವು ಬೊಕ್ಕ ಒಂಜಿ 2 ಪೀಸ್ ಶುಂಠಿಗೆ ತೊಂದೆ ಎಲ್ಯ ಒಂಜಿ ಪೀಸ್ ದಾಲ್ಚಿನಿ ಅಂದ ಚಕ್ಕೆ ಬೊಕ್ಕ ಒಂಜಿ 3 ಪೀಸ್ ಲವಂಗ ತುಲೆ ಮೂಜಿ ಪೀಸ್ ಲವಂಗ ಯಾನ್ ಮೂಲು 4 ಲೋಟೆ ನೀರಿಗೆ ಕಷಾಯಗು ಪನೊಂದುಲ್ಲೆ ಎತ್ತೆತ್ತು ನೋಡೊಂದು ಬೊಕ್ಕ ಮೂಲು ತುಲೆ ಎಡ್ಡೆ ಮುಂಚಿಲ 1 ಸ್ಪೂನ್ ದೆತ್ತೊಂದುಲ್ಲೆ ಬೊಕ್ಕ ಮೂಲೆ ಅಂತುಲೆ ಅಮೃತ ಬಳ್ಳಿದ ಇರೆ ಮೂಲೊಂಜಿ ಮೂಜರ್ದು 4 ಇರೆ ದೆತ್ತೊಂಬೆ ಯಾನು 4 ಲೋಟೆ ನೀರಿಗೆ ತುಲೆ ಒಂದು ಯಾನು ಅಮೃತ ಬಳ್ಳಿದ ಬಳ್ಳಿ ಎಂಚೋಂಡು ತೋಜೊಂದುಲ್ಲೆ ತುಲೆ ಒಂದು ನಮ್ಮ ಜ್ವರ ಬತ್ತಂಡಲ ಇಂಚನೆ ಕಷಾಯ ಪರಂಡಲ ನಾರ್ಮಲ್ ಜ್ವರ ಕಮ್ಮಿ ಆಪುಂಡು ಆತೆ ಎಡ್ಡೆ ಔಷಧಿ ಗುಣ ಉಂಡು ನೆಟ್ ತುಲೆ ಒಂಥರ ಬಚ್ಚಿರದೆ ಇರತ್ತೆ ಲಕ್ಕ ಉಂಡು ಒಂದು ಎಲ್ಯ ತುಂಡು ಬೂರ್ನಂಡಲ ಮಸ್ತ್ ಆಪುಂಡು ಅಮೃತ ಬಳ್ಳಿ ಬಾರಿ ಎಡ್ಡೆ ಒಂಜಿ ರೋಗ ನಿರೋಧಕ ಶಕ್ತಿ ಹೆಚ್ಚಾಪುಂಡು ಒಂಜಿ ವೇಳೆ ಅಮೃತ ಬಳ್ಳಿ ಇಜ್ಜಿನ ಐತ ಬದಲ ತುಳಸಿ ತಪ್ಪುಲ ದೆತೊನೊಲಿ ಇದು ತುಲೆ ಒಂದೇ ನಮ್ಮ ಇಂಚ ಮಲ್ಪ ತುಳಸಿ ತಪ್ಪು ತುಲೆ ತುಳಸಿ ತಪ್ಪು ದೆಕ್ಕದು ಪೂರ ಕೊಣತ ದಿಯೊಂದೆ ತುಳಸಿ ತಪ್ಪು ನಾರ್ಮಲ್ ಪೂರಕ್ಲ ಇಲ್ಲಲ್ಲ ಇಪ್ಪುಂಡು ಅಮೃತ ಬಳ್ಳಿ ಅಂಡಲ ಪೂರಕ್ಲ ಅವಲು ಇಪ್ಪುಜಿ ಇತ್ತೆ ಫಸ್ಟ್ ನಮ್ಮಂದೇನು ಪೂರ ಪೊಡಿ ಮಲ್ತು ದಿಯೋನುಡು ಓ ಮಾತಂದ ಪನ್ಪೆ ಬೊಕ್ಕ ಇತ್ತೆ ತುಲೆ ಒಂಜಿ ಪಾತ್ರೆಗೆ ಯಾನು 4 ಲೋಟೆ ನೀರು ಪಾಡ್ದು ಬೆಚ್ಚ ಮಲ್ಪೆ 4 ಲೋಟೆ ಎಲ್ಯ ಲೋಟೆ ನೀರು ಇಡ್ದೀವಂದೆ ಎಲ್ಯ ಲೋಟೆಡ್ 4 ಗ್ಲಾಸ್ ನೀರಿಗೆ ಯಾನಿತ್ತೆ ಪನ್ನೊಂದುಲ್ಲೆ ಬೊಕ್ಕ ನಿಕ್ಲು ಬೋಡಂಡ ಅವೇನು ಪೂರ ಒಂದೇನು ಫಸ್ಟ್ ಇತ್ತೆ ಬೆಚ್ಚ ಮಲ್ತು ನೋಡು ನಮ್ಮ ಅವೇನು ಇತ್ತೆ ಎಡ್ಡೆ ಮುಂಚಿ ದಾಲ್ಚಿನ್ನಿ ಲವಂಗನ ಪೊಡಿ ಮಲ್ತು ಒಂತುಲೆ ಒಂದೇನು ಪೂರ ಪೊಡಿ ಮಲ್ತು ಗುದ್ದುದು ಪೊಡಿ ಮಲ್ತು ಕೊಣತ್ತೆ ನಿಕ್ಕುಲ್ ಬೋಡಣ್ಣ ಒಂದೇನು ಗುದ್ದು ಪೊಡಿ ಮಲ್ತದ್ದು ದೀವನಲ್ಲಿ ಸ್ಟೋರ್ ಮಲ್ತಲ್ಲ ದೀವನಲ್ಲಿ ಒಂತೆ ಜಾಸ್ತಿ ಪೊಡಿ ಮಲ್ತದ್ದು ತುಳಿತೇನು ಹೊರಗೆ ಕಾಪಿನದು ಮಾತ್ರ ಪೊಡಿ ಮಲ್ತು ಕೊಣತ್ತೆ ಇತ್ತೆ ಅವಿನ ಆ ನೀರು ಬೆಚ್ಚಂಡು ಐಕ ಪಾಡ್ಯ ಇತ್ತೆ ಶುಂಠಿಲ್ಲ ಗುದ್ದುದು ಅವೇ ನೀರಿಗೆ ಪಾಡ್ಯ ತುಲೆ ಕೊದ್ದೊಂದುಂಡು ಐಕಿತ್ತೆ ಮೂಜೆರ್ದು 4 ಇರೆ ಒಂದು ಅಮೃತ ಬಳ್ಳಿ ದೆತ್ತೊಂದೆ ಅವೇನು ಕಟ್ ಮಲ್ತದ ಐಕೆ ಪಾಡ್ವೆ ಅವಲ ಐತೊಟ್ಟಿಗೆ ಕೊದ್ದೋಡು ಒಂಜಿ ವೇಳೆ ನಿಕಲ ಪಂಡ್ಯಾನ ಅಮೃತ ಬಳ್ಳಿ ಇಜ್ಜಿನ ತುಳಸಿ ತಪ್ಪು ಯಾನೊಂಜಿ 2 ಪೀಸ್ ಮೂಲು ತುಳಸಿ ತಪ್ಪು ಪಾಡ್ವೆ ನಿಕ್ಕಲ್ಡ ಅಮೃತ ಬಳ್ಳಿ ಇಜ್ಜಿನ ಒಂತೆ ಜಾಸ್ತಿನ ತುಳಸಿ ತಪ್ಪು ಪಾಡ್ಲೆ ಯಾನ್ ಈತ ಪೂರ ಪಾಡೋಡು ಹಾಪುಂಡು ಅಮೃತ ಬಳ್ಳಿ ಇಜ್ಜಿಂಡ ಇತ್ತೆ ಒಂದು ನಮ್ಮ ಕಷಾಯ ಕೊದ್ಯರ ಸ್ಟಾರ್ಟ್ ಅಂತಲೇ ಕೊದ್ದೊಂದುಂಡು ಇತ್ತೆ ನಿಕ್ಲೆ ಬೋಡಾಂಡ ಮೂಲು 1 ಪೀಸ್ ಬೆಲ್ಲ ಪಾಡೋಲಿ ಇಂಚನೆ ಪರಿಯರ ಎಡ್ಡೆ ಹಾಪುಜಿಂದ ಪಂಡ ಒಂಜಿ ಪೀಸ್ ಬೆಲ್ಲ ಪಂಡ ಆಂಡ್ ಒಂದು ತುಲೆ ಶೋಕು ಕೊದ್ಯಾಡು ಕೊದ್ದಿ ಬೊಕ್ಕ ನಮ್ಮ ಒಂದೇನು ಅರ್ಪೊಡು ಒಂದು 10 ನಿಮಿಷ ಕೊದ್ದೋಡು ಇತ್ತನಕ್ಕೆ ಅರ್ಧ ಸ್ಪೂನ್ ದತ್ತು ಮಂಜಲ್ದ ಪೊಡಿ ಒಂತೆ ಕೊರ್ತು ಕೊದ್ದಿದಾಯಿ ಬೊಕ್ಕ ಪಾಡಿಯ ಒಂದೊಂದು 10 ನಿಮಿಷ ಶೋಕು ಕೊದ್ಯಾಡು ಏರ್ ಮಾತ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆತಿಜರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ನಿಗಲ ಫ್ಯಾಮಿಲಿ ಫ್ರೆಂಡ್ಸ್ನಗಲೆ ಶೇರ್ ಮಲ್ಪ್ಲೆ ಅಂಚನೆ ನಿಗಲೆ ಈ ಎನ್ನ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಕೊರ್ಲೆ ಇತ್ತೆ ತುಲೆ ಒಂದು 10 ನಿಮಿಷ ಅಂಡ ಕೊದ್ದಿಂಡು ಇತ್ತೇನೊಂದೇನು ಒಂಜಿ ಅರ್ಪವೆ ನಮಗೈತ ಕಷಾಯ ಮಾತ್ರ ಬೊಡಾಯಿನಿ ತುಲೆ 4 ಗ್ಲಾಸ್ ನೀರು ಪಾಡ್ದೆ ಐಟಿತ್ತೆ ಮುಜೆ ಗ್ಲಾಸ್ ಆಂಡ್ 1 ಗ್ಲಾಸ್ ದಾತು ಆಜಿಂಡು ಅವು ಕೊದ್ದಿನಾಗ ಆತ ಕಮ್ಮಿ ಆಪುಡು ಇತ್ತೆ ನಮ್ಮೊಂದೇನು ಒಂಜಿ ಗ್ಲಾಸ್ಗೆ ಮೈತು ತೋಜವೆ ಫ್ರೆಂಡ್ಸ್ ನಿಗಲು ಒಂದು ವಾರಗು 2 ಸಲ ಪರಂಡ ಯಾವು ಜಾಸ್ತಿ ಬೊಡ್ಚಿ ವಾರಗು 2 ಸಲ ಪರ್ಲೆ ಇತ್ತೆ ಈ ಕೊರೋನಾಡು ನಮಕ್ ಒಂದು ಮಸ್ತ್ ಹೆಲ್ಪ್ಫುಲ್ ಆಪುಂಡು ನಮ್ಮ ರೋಗ ನಿರೋಧಕ ಶಕ್ತಿ ಹೆಚ್ಚಾಪುಂಡು ಪೂರಕುಲ ಇಲ್ಲಲೇ ಕೊಲ್ಲುಲೆ ಪಿದೈ ನಿಗಲೆ ಅಗತ್ಯ ಇತ್ತಂಡ ಮಾತ್ರ ಪೂಲೆ ಈ ಕೊರೋನಾದ ಟೈಮ್ಡು ನಮ್ಮ ಆರೋಗ್ಯ ನಮ್ಮ ಕೈಟೇ ಉಂಡು ಖಂಡಿತ ನಿಗಲು ಈ ಒಂಜಿ ಕಷಾಯ ವಾರಗು 2 ಸಲ ಮಲ್ತು ಪರ್ಲೆ ನಿಗಲೆ ಪೂರಗಳೆಲ್ಲ ಎನ್ನ ಈ ವಿಡಿಯೋ ತುನೆಗೆ ತುಂಬ ಧನ್ಯವಾದ.